This is Roopesh, Shetty and team. Once again back in the form. Circus. Hi, hello, namaskara. ನಮ್ಮ ತುಳುನಾಡಿನ ಜನಗಳಿಗೆ ಥ್ಯಾಂಕ್ ಯು ಸೋ ಮಚ್. ಇಂಗೆಲ್ಲ ಒಂಜಿ ಪಾತ್ರೆಗೆ ನಿಮಗೆ ಹೋಗು ತಿರುಗುಂಟವಾಯಿದ್ದಾರೆ. ಒಂದು ನಮಸ್ಕಾರ ನಿಮಗೆ ಬಿರಾವತಿ ಜಿಗಳಿಗೆ ಜೋರು ತುಳುವರ್ನ ನಮಸ್ಕಾರ. So Venture Entertainment presents Circus in association with Oman Tuluver. ನಿಮಗೆ ಮಾತ್ರೆಗೆ ಹೋಗಕೊಂಡು ಎಂಕಲು ಒಂದೊಂದು ಮೂವಿಗೆ ದಟ್ಟು ವಾರಡೆ ನಿಮಗೆ ಕನ್ನಡ ಮತ್ತು ಮಲ್ಕೊಂಡು ಬರಬೇಕು ಅಂತ ಆಸೆ ಇದೆ. ಎಂಕಲು ಒಂದು ಮಲ್ಕೊಂಡು ನಾಡ ನಿಕ್ಕಲು ಇದೆ ಎಂಕಲು ಮಾತಾಡಕ್ಕೆ ಆಗ್ತದೆ. So first of all, Yenna wants a big salute to all the people who have come forward and ticket get ಒಂದು ಪೂರ್ಣದ ಪಟ್ಟಿಗೆ. ತುಳುನಾಡಿನ ವಾದನ ಕಾಣಿಸಿನ ಅಂಚೆನೆ ನಮ್ಮ ಮಾಣಿಕ್ಯ ತುಳುನಾಡ ಮಾಣಿಕ್ಯ ಬಣ್ಣದ ಭುಗಾತ ಬಳಿನ ಅರವಿಂದ ಬೋಲಾರ ಮಾಡುವಂತೆ ಅಂಚೆನೆ ಸುಧಾಂತರ ಬಣ್ಣದ ಭುಗಾತ ಬಳಿನ ನವೀನ್ ಪ್ರಶಂಸಾ ಬಂದಿನ ಸಣ್ಣ ಜೊತೆಗೂ ಮಾತೆರನ್ನ ಜೈಪಾಗಿ ನಂಚಿನ ಪ್ರಸನ್ನ ಶೆಟ್ಟಿ ಬಾಯಿಲವರೆಗೆ ನಾವು ಪಟ್ಟುಕೊಂಡಿದ್ದೇವೆ. ಅಣ್ಣ ಮಲ್ಲಯ್ಯರು ಜತ್ತದಾಡಿ ಎಲ್ಲೆಯಲ್ಲೇ ಕಾತಂದಿದ್ದಾರೆ. ಆಚೆ ನಮ್ಮ ಮಾತೆರೆಲ್ಲ ಗೆಲ್ಪಾದ ನವರಸ ನಾಯಕ ಬಂದಿನ ಪುನರನ್ನು ಬಳೆ ನಂಚಿನ ನಮ್ಮ ಅದರೊಟ್ಟಿಗೆ ಈ ಸಿನಿಮಾದ ನೆಚ್ಚಿನ ನಿರ್ದೇಶಕ ಬಂದಿನ ನವೀನ್ ಶೆಟ್ಟಿ ಒಳ್ಳೆಯರು ಐದು ಅಕ್ಕ ಎತ್ತ ಪಿರೋಡು ಮಸ್ತ್ ಬಣ್ಣ ವೈದಿನ ಅನಿಲ್ ಶೆಟ್ಟಿ ನಮ್ಮ ಅನಿಲ್ ಐಡೆಂಟಿಟಿ ಬಿಲ್ ಮಾಡ್ತಾರೆ ಈ ವಾರ ರೂಪೇಶ್ ಕಲಿಯರಾವ್ ಎಂತ ಎಲ್ಲೆಲ್ಲ ಚುಮ್ಮಡಿ ಭೂತವಾದ ಕಲಿಯರಾವ್ Thank you so much. Thank you. Thank you. And today ನಾನು ಬರ ಕಾರಣ ಅದು ಗೊತ್ತಿಲ್ಲ ಒಂದು ಕಂಪ್ಲೇಂಟ್ ಬರ್ತದೆ ರೂಲ್ಸ್ ಅಂತ ಈಗ ತಿಳಿದು ಸೀಲ್ ಮಾಡೋದು ರೂಲ್ ಆದ್ರೆ ಅದು ಭಾರಿ ವಿಷಯ ನಿಮಗೆ ಪರ್ಸನಲ್ ಥ್ಯಾಂಕ್ಸ್ ಮಾಡ್ತಾರೆ. ಸೊ ಯಾರಂತ ಸ್ಟಾರ್ಟ್ ಮಾಡಿದ್ರೆ ಇದ್ರೆ ಬೋಯಾರು ಎಲ್ಲ ಇಡೀ ಟೀಮ್ ಉಂಟು. ನಮ್ಮ ಡೈಲಾಗ್ ರೈಟರ್ ಪ್ರಸನ್ನ ಬೈಲೂರು. ಸೊ ತುಂಬ all the best. Very nice. Super comedy. Nice. Very nice. Super. Really super. Very nice. How's the movie? Very good. Super movie. Sorry, super movie. Very nice. How's the movie? Super movie. Super. Very good. Excellent direction. Super movie. Super dialogue. Direction excellent. Pusa dialogues. Repala kendi na. Pura pusa dialogue. Very show. Excellent. Yes, nice movie. I enjoyed the movie. Wonderful movie. Jangan book like on jadi dari bagian orang Matera skilled actors appreciate that. The three actors also. Heroine also too good. Nice, enjoyed it. Super ಆತನೆ ಇಂಚೆ ನೆಕ್ಸ್ಟ್ ಲೆವೆಲ್ ಲಾಸ್ಟ್ ಟೈಮ್ ಕ್ರಿಕೆಟ್ ಪಿಕ್ಚರ್ ದೂರಿದ್ದ ಬಾರಿ ಲೈಕ್ ಆತನೆ ಎಂಡ ಬರ ಆಲ್ ದಿ ಬೆಸ್ಟ್. Super movie. The best movie and ಮಾತೆಲ್ಲ ಒಂದು ಸರ್ಕಸ್ ನೋಡಿದ್ರು ಖುಷಿ ಆಯ್ತು Mast movie. Super non-stop entertainment. ನಮ್ಮದಾದ ಮೂವಿ ಬೋಲಾರ್ ಮಾಮನ ಆಕ್ಷನ್ ಪೂರ ಗಮ್ಮತ್ತು ಇಡೀ ಫಿಲ್ಮ್ ತೆಲ್ತು ಬಂದಿ ಬ್ಯಾನ್ ಅನಿಸ್ತದೆ ಮಸ್ತ್ ವಾಚ್ ಫಿಲ್ಮ್. Super movie. Super story. Yes, Circus. Super enjoy the comedy. Mast super. ಸೂಪರ್ ಗುಡ್ ಲಕ್. Super comedy.
ನಾನು ರಸನ ಸೂಪರ್ ಸೂಪರ್ ಕಾಮಿಡಿ ಸೂಪರ್ ಸೂಪರ್ ಮೂವಿ ಸರ್ಕಸ್ ಸಖತ್ ಸೂಪರ್ శోకాతను ఎప్పుడు తూదు ఆతు శోకాతను మండ ఊరుడు నేను ఇక్కడ కూరేళ్ళ తూవోడు అంచ కొట్టేది ఎలా ఏంటంటే మెసేజ్ ఉంది అంటే కామెడీ అంటే బాగా శోకాతను అంటే సూపర్ పూర కామెడీలా ఇಡೀ తెలుసు ఏప స్టార్ట్ ಶುರುವಾತ್ರ ಪಿಕ್ಚರ್ ಲಾಸ್ಟ್ ಮುಟ್ಟಲ್ಲ ಅಂಚ ಕಾಮಿಡಿ ಬಂತದ್ದು ಎಂಗ್ಲೆ తెలుసు ಎಂಗ್ಲೆ ಸಾಕಾದ ಹೋತನು ಸೂಪರ್ ಊರು ಬಿಟ್ಟು ಮಸ್ಕತ್ತಡ್ ಬೈದೆ ಸೊ ಮಸ್ಕತ್ತಡ್ ಪ್ರೀಮಿಯರ್ ಶೋ ಮಲ್ದೇರು ಸೊ ಕಂಪ್ಲೀಟ್ ಟೀಮ್ ಬರ್ತದ ಮುಂದೆ ಕೊಂಚ ಪ್ಯಾಕೇಜ್ ಕೊಡ್ತೇವೆ ಫಸ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟ ಒರಿಯನೆಲ್ಲ ಕೈಟ್ ತಾಟಿ ಮಿಸ್ ಆದಿತ್ತು ಒರಿಯನ ಕೈಟ್ಲ ಒಂದು ಬೊಬ್ಬೆ ಅತ್ತ ವಿಸಿಲ್ ಸ್ಟಾಪ್ ಆದಿತ್ತು ಅಂಚಿತ್ತಿನ ನಾನ್ ಸ್ಟಾಪ್ ಪ್ಯಾಕೇಜ್ ಕೊಡ್ತೇವೆ ಸೊ ರಿಯಲಿ ಫ್ಯಾಂಟಾಸ್ಟಿಕ್ ಮೂವಿ ಭಾರಿ తెలుసు సాకాడు बहुत अच्छा है बढ़िया है। थैंक यू so much।